ओके गई सुडल दिन जना सोल मेलो इनी चतुर्मुख बसती बैदा लायक बोल्किरिंडु तले गईस अल्पर्द बैदा इत्ता पोई इत्ता बाकिल ओपन इज्जि बट्र उल्लेरे जान गोत्तिज्जि गईस अंजि कार बत्तुंडु ऐट बत्तेरे ननु गोत्तु चोलन जित्तोंजि कार बरुंदु गईस गईस चतुर्मुख बसतिगे पोई रेड्डु जन पोंदुल्लेर मेग्दिल मग्गेलेन पोंदुल्लेर पोयितुल इंच पुर उंडु बारी शोक उंडु प्लेस पूरा अल्लेन तो जप्पोड्चि पनंदुल्लो लाल पोयिते गईस मस्त दिनोदक बरोडुंदु ಇನ್ನೊಂದಿತ್ತ ಚತುರ್ಮುಖ ಬಸದಿಗೆ ಉಮ್ಮಡಿ ಬೆಟ್ಟ ಪೋಡುಂದು ಬಸ್ ಬರೊಂದಿತ್ತು ಇನ್ನಂತ ಬಸ್ ಎಲ್ಲ ಕಡಿಮೆ ಉಂಡು ನಾ ಚೂರು ತಡ ಅಂಡ್ ಶೋಕು ಗಾಳಿ ಬರೊಂದುಂಡು ಗೈಸ್ ಈ ಉಲ್ಲೇರಿ ಜನ ಗೊತ್ತುಜ್ಜಿ ಭತ್ತ ಇಜ್ಜರ ಇಪ್ಪಿರ್ದು ಏಪಲ ಏರ ಒಂಜಿ ಕುಲೊಂದು ಏಪಲ್ ಇಪ್ಪಿರು ನನ್ನ ಬರೋಡಂದು ನನ್ನ ಸೋಕು ಪ್ಲೇಸ್ ಉಂಡು ಗೈಸ್ತುಲೆ ಬಚ್ಚನೆ ಉಂಡು ಬಟ್ರ್ ಇಜ್ಜೇದು ನನ್ನ ಕಾತುಗುಲುದ ಇಪ್ಪಿರು ಡೈಲಿ ಇಪ್ಪಿರಿ ನನ್ನ ಬರೋಡಂದು ನವಿಲು ಬಲೆ ಪುಯ್ ಬರ್ಬುಜನ ಏರ್ಲಿ ಜಂಗುಲೆ ಬತ್ತೀನಿ ನೀರಿಜ್ಜು ರೇಟುಲ ನಲ್ಲಿ ಪುರ ಉಂಡು ಚಪ್ಪಲ್ ಪಾಡ್ರಿಜ್ಜಿ ಚಪ್ಪಲ್ ಪಾಡ್ರಿಜ್ಜಿ ಹಾಂ ಚಪ್ಪಲ್ ಪಾಡ್ರಿಜ್ಜಿ ನೆಡಬಲ್ಲ ನೆಡಪಾರಪ್ಪ ಸೈಡ್ ತಿರುಬುಕ್ಕ ಬಸದಿ ಬಂಡ ಆ ಸೈಡ್ ಈ ಸೈಡ್ ನಾ ಸೈಡ್ ಒಂಜೇ ಎಲ್ಲ ಕಿಪ್ಪುಂಡು ಒಂದು ಪೂರ ದುಂಬುದತ್ತ ತೂಪುನೆ ನಂಜಿ ಬಾರಿ ಪೂರ ಪರ್ಮಿಷನ್ ದೇತ ನೋಡಿ ಉಲಾಯ್ಪುರ ವಿಡಿಯೋ ಮಲ್ಪೊಡಂಡ ಶೋಕು ಗಾಳಿ ಬರೋದು ಗೈಸ್ ಜಿ ತೂವರಂದು ಜನ ಇಪ್ಪರತ್ತ ಚತುರ್ಮುಖ ಬಸದಿ ಬಂಡ ನಾಲ್ ಸೈಡ್ಲ ಒಂಜಿ ಎಲ್ಲಕ್ಕ ಬಾಕಿಲು ಒಂದು ಪೂರ ಕಲ್ಲಡು ಮಲ್ದಿನಿ ಸೈಡ್ ಪೋಯ್ ಮಗ ನಿಧಾನ ಚೀಚಿ ಅಪ್ಪ ಮಾಜಿ ಬಾತುಗೋಳಿ ಶೋಕ್ ಗಾಳಿ ಪುರ ಬರೋದುಂಟು ತಾರೆದ ತೋಟ ಪುರ ಶೋಕ್ ತೋಜುಂದುಂಟು ಲಾಯ್ ಗಾಳಿ ಪುರ ಬರೋದುಂಟು ಗೈಸ್ ಒಂದು ಕಲ್ಲದ ಕಂಬ ಪುರ ತೂಂಡನಿ ಡಿಸೈನ್ ಪುರ ತೂಂಡನಿ ಖುಷಿ ಆಪುಂಡು ಗೈಸ್
ಬಾರ್ಲಾಯ್ಕ್ ಪೂರ ಮಲ್ದೆರ್. പോയേക്കളങ്ങൾ പോയേര് ಅಂದೆ ಅಂದೆ ದೇವರನ್ನ ಕೈತಡೆ ಉಂಟ ಅಂದೆ ಎಂಕ್ಲ ಗೊತ್ತಿಜ್ಜಂಡು ಕಾಡೆ ಬತ್ತ ಗೈಸ್ ಮೆಗ್ದಿಲ್ಲೆ ತೊಂದು ಮೆಗ್ದಿನ ಜೀನ್ಸ್ ಪ್ಯಾಂಟ್ಗೆ ಟೀ ಶರ್ಟ್ ಆವಡಿತ್ತು ಗೆಂಚ ತೂ ಒಂದು ಉಲ್ಲೋಲು ಶೋಕ್ದ ಕಲೆಕ್ಷನ್ ಬೈದಿನ ಮುರಣಿ ಆ ತೆಡ್ಡೆ ಇತ್ತಜ್ಜಿ ಕಲೆಕ್ಷನ್ ಇತ್ತು ಈ ಸತಿ ಲಾಯ್ಕ್ ಕಲೆಕ್ಷನ್ ಬೈದಿನ ತುಲಿ 130 ಊದೆ ತೊಂಡಲ್ಲ ತಿಕ್ಕಂಡ ನಿನ್ನ ಸೈಜ್ ಜೀನ್ಸ್ ಪ್ಯಾಂಟ್ 30ಯಾ 36ಆ ಏ ಯಾವ ಸೈಜ್ ಅಂತೋಜು ನಿಂಕ್ 130 ಪೂರೈಕ್ಲ ಊದೆ ತೊಂಡಲ್ಲ 130 ಆಗ್ಲ ಪ್ಯಾಂಟ್ ಬಡಿಗೆ ಅಲ್ಲ ಪ್ಯಾಂಟ್ ತೂಗೊಂದಿಲ್ಲ ದೆತೊನ್ಗ ವೇಗಿರೆಗ್ಲ